ಸಂಡೇ ಲಾಗ್ನ ಮಲ್ತೊಂದುಲ್ಲ 11 ಗಂಟೆಗೆ ಸರ್ ಬರ್ರ ಅಂತೇಳಿ 10 ಮೂಲೆ ಇಲ್ಲ ನಾನು ಅಲ್ಪ ನಡಕೊಂಬೋದು ಇಂಕ ಬಸ್ ತಿಕ್ಕನಾಗ 7 ಗಂಟೆ ಅಪ್ಪ ನಿಂಗೆ ಗೊತ್ತಿಜ್ಜಿ ಅದಾದ ಏನು ಹೇರ್ ಸ್ಟೈಲ್ ಕಟ್ನೈಟೆ ಕಿರಿಕಿರಿ ಅವನಿಂದ ಹೆಂಗೆ ಹೇರ್ ಸ್ಟೈಲ್ ಕಟ್ರನೇ ಬರ್ಪುಜಿ ನಿಂಗೆ ಗೊತ್ತುಂಡು ಮತ್ತೆ ಆಲ್ರೆಡಿ ಸೊ ಕಟ್ಟಿನಿ ಒಂಜಿ ಲೆಕ್ಕ ನ್ಯೂಸ್ ಒಂಚೂರು ಎಡ್ಡೆ ಬರಡು ಬಂದು ಒಂದು ತೂನಾಗ ಎಂಚೆಂಚನ ಆಯ್ತು ನಂಗೆ ಬೆಚ್ಚ ಅವನು ಗೈಸ್ ಹೆಂಗೆ ಬೊಕ್ಕ ರೆಡಿ ಆರಲ್ಲ ಹಿಂಗೆ ಗೊತ್ತಿಜ್ಜಿ ಅವು ಹಿಂಗೆ ಗರ್ವರ್ಪಿನಿ ಫಸ್ಟ್ ಹೋದ್ ಬ್ಯೂಟಿಷಿಯನ್ ಟ್ರೈನಿಂಗ್ ಇದ್ರು ನೋಡಂದ ಆಪನೋರವರ ತೂನಾಗ ಹೆಂಗೆ ಮಸ್ತ್ ಪೊರ್ಲು ತೋಚೋಡಂದ ಆಪಡು ಕೆಲವರ ಪಂಡ ಏನ್ ಪಂಡ ತನಿಗೆ ನ್ಯೂಸುಡು ಪೂರ ಕ್ಯಾಮರಾದ ಎದುರುಡು ಪೂರ ಪೊರ್ಲು ತೋಚೋಡು ಆಪುಂಡು ಅಂಚ ಅದು ಸಾಧಾರಣ ರೆಡಿ ಆತ ತೂಕ ಹೇರ್ದಾನೆ ಪ್ರಾಬ್ಲಮ್ ಮೂಜಿ ಸಾರಿ ಹೇರ್ ಕಟ್ಟದು ದಕ್ಕಿ ಹಂಚಿ ಫೈನಲ್ ಹೇರ್ ಉಂಡು ಸೊ ದಾದಾಪನ್ ಗೊತ್ತಿಚ್ಚಿ ಏನೊಂದು ಮೈತಿದಿ ಕಟ್ಟಿದ್ದೀನಿ ಹೇರ್ ತೂಕ ಏನಾಪುಣ ಈಗ ನಾನು ಕಂಪ್ಲೀಟ್ ಈಗ ಬರ್ಸಗೆ ಲಾಗ್ ಮಲ್ತ್ಲೆಕ್ಕಲ್ಲ ಇಜ್ಜಿ 5 ತಿಂಗಳೊಟ್ಟಿಗೆ ಏನು ಕ್ಲಿಪಿಂಗ್ಸ್ ಶೇರ್ ಮಾಡ್ತೀವಿ ಏತಾಪುಣ ಆತು ಸೊ ಬೊಕ್ಕ ಓಕೆ ನಾ ಡ್ರೆಸ್ ಬಂದು ಕಮೆಂಟ್ ಬಾಕ್ಸಾಗ ಕಮೆಂಟ್ ಮಲ್ಪುಲಿ ಅಂಚನೆ ಹೇರ್ ಕಟ್ತಲ್ಲ ಸರಿ ಆತಲ್ಲ ನನ್ನ ಎಂಚ ತೋಜನಲ್ಲ ಒಂದು ಕಮೆಂಟ್ ಬಾಕ್ಸಾಗ ಕಮೆಂಟ್ ಮಲ್ಪುಲಿ ಓಕೆ ಆತ ನಾನು ನ್ಯೂಸ್ ಎಂಚೆ ಬರ್ಪುನ್ ಗೈಸ್ ನೀನು ಫುಲ್ ಕೇಟದೆ ಎಂಜನ ಬೈದುಂಡು ಹೇರ್ ಮತ್ತು ಕಟ್ಟಿದ್ದೀನಿ ಅದಕ್ಕೋಸ್ಕರ ನೆರ್ಪೇರು ಒಂಚೂರು ಪೊರ್ಲಾದು ಪೋರ್ಲ ಬಂದು ಆಲ್ಮೋಸ್ಟ್ ಇಂಚ ಬೊಯ್ದೇನಿ ದಾದಾಪನ ಗೊತ್ತು ಮೊಬೈಲ್ಗೆ ನೀರು ಬೂರ್ಣ ಮೊಬೈಲ್ ವರ್ಕ್ ಆಪುಜನ್ನ ಸೊ ಡಿಸ್ಪ್ಲೇ 15,000 ಉಂಡು ಸೊ ಅಲ್ಪ ಪೋದೇನು ದಾದಾಪನ ತೂಕ ವ್ಲಾಗ್ನು ಕಂಟಿನ್ಯೂ ಅಲ್ಪ ಸಾಧಾರಣ ಈಗ ರೆಡಿ ಆತೆ ಪ್ಲೀಸ್ ಕಮೆಂಟ್ ಮಾಡ್ತಿಲ್ಲ ಎಂಚ ತೋಜೊಂದಿಲ್ಲ ಬನ್ನಿ ಬಾಯ್ ಫೈನಲಿ ಗೈಸ್ ಯಾನ್ ಪೋದೆಂಕಲ್ನ ಆಫೀಸಿಗೆ ರೀಚ್ ಆಯೆ ನಮ್ಮನ ನ್ಯೂ ಆಫೀಸ್ ಒಂದು ಭುವನೇಂದ್ರ ಇತ್ತಂಡು ದುಂಬು ಭುವನೇಂದ್ರ ದಲ್ಪ ಕೋರ್ಟು ದಲ್ಪ ಇತ್ತಂಡು ಕಾರ್ಲೈಡ್ ಸೊ ನೆಕ್ಸ್ಟ್ ಇತ್ತೆ ಇನಿ ಮೂಲ್ ಶಿಫ್ಟ್ ಆತಂಡು ಶಿಫ್ಟ್ ಆದ ಹೊಸತ್ತು ಫುಲ್ ಓಪನಿಂಗ್ ಗ್ರ್ಯಾಂಡ್ ಮಲ್ದೇರು ಮಸ್ತ್ ಖುಷಿ ಆಂಡ ತೂದು ಆಫೀಸ್ ಮಾತ ಅಂಚನೆ ಮಸ್ತ್ ಕ್ಲೀನ್ ದಿದಿತ್ತಾರೆ ಅವೇನು ತೂದು ಹಿಂಗೆ ಫಸ್ಟ್ ಖುಷಿ ಆಯ್ನ ನೆಕ್ಸ್ಟ್ ಬೋದಿಯನ್ನ ಒಂಜಿ ಶೂಟ್ ಬಾಕಿತ್ತಂಡು ರೆಕಾರ್ಡಿಂಗ್ ಅವರೆತ್ತಂಡು ಅವೊಂಜಿ ಮುಗಿಪಾದ ಎನ್ನ ಸೆಕ್ಷನ್ ಉಂಡು ಐಕೊಂಜೆನ್ನ ರೆಕಾರ್ಡಿಂಗ್ ಬಾಕಿತ್ತಂಡು ಅವೇನು ಮುಗಿಪಾದ ಸೊ ವೆಯ್ಟ್ ಮಲ್ತೊಂದಿತ್ತೆ ಮಸ್ತ್ ಪಣ ಮಸ್ತ್ ವೆಯ್ಟ್ ಮಲ್ತ ಕುಲ್ಲು ಸಾಕತ್ ಪೋಂಡು ದಾಪಣ 10 ಜರಿಗೆ ಹೇ ಗೈಸ್ ಗುಡ್ ಮಾರ್ನಿಂಗ್ ಮಸ್ತ್ ಜನ ನಿಖಲ್ ಕ್ವಶನ್ ಕೇಳೋಂತಾರೆ ಬೇಲೆ ಇಜ್ಜ ಬಂದ ಸೊ ಇನಿ ಬೇಲೆಗೆ ಬೈದೆ ತೂಲೆ ಇನಿ ಇದಾದ ಬಣ್ಣ ಫಸ್ಟ್ ಬೇತಂಗಿ ಪಾರ್ದು ಬತ್ತಿತ್ತ ಮೂಲು ಅದಾದ ಬಣ್ಣ ಬೇತಂಗಿ ಪಾರ್ದು ಬತ್ತಿತ್ತ ಹಿಂಗೆ ಶೂಟ್ ಇತ್ತಲ್ಲ ಸೊ ಮುಗಿಪಾದ ಒಂಜಿ ಸ್ಮಾಲ್ ಕ್ಲಿಪ್ಪಿಂಗ್ಸ್ದ ಶೂಟಿಂಗ್ ಇತ್ತು ನಿಂಗೆ ಅವು ಮುಗಿಪಾದ ಇತ್ತ ಟಿ ಶರ್ಟ್ ಪಾಡೋಲ್ಲ ನಾನು ಓಪನಿಂಗ್ ನಿಂಕಲ್ಲ ಆಫೀಸ್ದ ಅವ್ಳು ಭುವನೇಂದ್ರದಲ್ಪ ಇತ್ತಲ್ಲ ಪಾರ್ಲರ್ ಸೊ ಇತ್ತ ಮೂಲ್ ಮಾಡ್ತಾರೆ ದೀಕ್ಷಾ ಕಾಂಪ್ಲೆಕ್ಸ್ ಬಂಡಿ ಮಠದಲ್ಪ ಸೊ ಅಂಚಾದ ಇತ್ತ ಟಿ ಶರ್ಟ್ ಚೇಂಜ್ ಮಾಡ್ತದ ಮಸ್ತ್ ವೇಟ್ ಮಾಡ್ತದಲ್ಲ 11 ಗಂಟೆಗೆ ಬೈದೆ ನಾನು ಅರ್ಧ ಗಂಟೆದಾಗ ಮುಗಿಂಡ ಸೊ ಅಲ್ಪಡ್ದು ಪಕ್ಕ ಇತ್ತೆ ನೆಟ್ಟೆ ಮಣಿ ಪಂದ ಕೂತ್ಕೊಂಡೆ ಸೊ ಅಕ್ಕನಲ್ಲಿಟ್ಟು ಪಾತ್ರೆ ಅಂದರು ಮನೆ ಪಂದ ಕುಲ್ದಿತ್ತೆ ಸೊ ಇತ್ತ ಮನಸ್ಸರ್ಧಕ್ಕೆ ಸೊ ನಿಗ್ಲಿ ಮುಲ್ಪದ ವ್ಯೂಸ್ ತೋರಿಸ್ಬಾರ್ದು ಎಂಕಲ್ ಆಫೀಸಿಗೆ ಮಿತ್ ಬೈದು ಲಾಕ್ಸ್ ಮಲ್ಪಡು ಬಂದು ತೋಜೊಂದಿಪ್ಪು ನಿಗ್ಲಿಗೆ ಸೊ ಸರ್ ನಾವು ಬರೋದಿಲ್ಲ ಸೊ ಏನು ತಿರ್ತು ಬತ್ತೆ ತೂವಲ್ಲಿ ನಿಕ್ಲಿಗೆ ತೋಜೊಂದಿಪ್ಪುಲಿ ಅವಳು ಆ್ಯಕ್ಚುಲಿ ಬಂಡಿ ಮಟ್ಟ ಬರ್ಕೊಂಡು ಅವಳು ಸೊ
ಟಿ ಶರ್ಟ್ ಒಂದು ಲೈನ್. ಸೊ ಬೊಕ್ಕ ಲಾಗನ್ ಕಂಟಿನ್ಯೂ ಮಾಡ್ಪೆ ಇತ್ತ ಮಾತೆಲ್ಲ ಬರ್ತೀರಿ ಒರಿ ಸೊ ಏನಾಡಿ ಪೋಡು ಅಂಚೆ ಅದೇ ಇತ್ತೆ ಲಾಕ್ಸ್ ಒಂತೆ ಮಲ್ಪಕ ಬಂದು ಎಂಟು ಬರ್ತೀನಿ. ಸೊ ಬೊಕ್ಕ ಏನು ಲಾಗನ್ ಕಂಟಿನ್ಯೂ ಮಾಡ್ಪೆ. ಫುಲ್ ಫ್ಲೆಡ್ಜ್ ಸ್ಟುಡಿಯೋನಾ? ಪತ್ರಿಕೋದ್ಯಮದಲ್ಲಿ ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ಹೆಜ್ಜೆಯನ್ನು ಇಡಲಿಕ್ಕೆ ಪ್ರಾರಂಭ ಮಾಡಿದೆ. ಯೂಟ್ಯೂಬಿನ ಕಾಲಘಟ್ಟ ಇದು. ನಿಧಾನವಾಗಿ ಯೂಟ್ಯೂಬ್ಗಳು ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ಪ್ರಸಿದ್ಧಿಯನ್ನು ಪಡೀತಾ ಜನರಿಗೆ ಬಹಳ ಬೇಗ ಸುದ್ದಿಯನ್ನು ಮುಟ್ಟಿಸೋದ್ರಲ್ಲಿ ಇವತ್ತಿನ ಸಾಮಾಜಿಕ ಜಾಲತಾಣಗಳು ಎಷ್ಟು ದೊಡ್ಡ ಪ್ರಮಾಣದಲ್ಲಿ ಕೆಲಸ ಮಾಡ್ತಾ ಇದೆಯೋ ಅದೇ ರೀತಿ ಯೂಟ್ಯೂಬ್ ಸುದ್ದಿ ಮಾಧ್ಯಮಗಳು ಕೂಡ ದೊಡ್ಡ ಪ್ರಮಾಣದಲ್ಲಿ ಆ ರೀತಿಯಾದ ಕಾರ್ಯವನ್ನು ಮಾಡ್ತಾ ಇದೆ. ಇಂಥ ಸಂದರ್ಭದಲ್ಲಿ ಕಾರ್ಕಳದ ಜನರ ಮನಸ್ಸನ್ನು ಗೆಲ್ಲುವಂತ, ಜನರಿಗೆ ಬೇಗ ಒಳ್ಳೆಯ ಸುದ್ದಿಯನ್ನು ತಲುಪಿಸುವಂತಹ ಕಾರ್ಯವನ್ನ ಭೀಮಗೋಳಿಯವರ ನೇತೃತ್ವದ ಕರಾವಳಿಯ ನಾಡಿ ಕೆಲವೇ ದಿನಗಳಲ್ಲಿ ಅತ್ಯಂತ ಜನಪ್ರಿಯರಾಗಿರುವಂಥದ್ದು, ಜನರಿಗೆ ಹತ್ತಿರ ಆಗಿರುವಂಥದ್ದು ನಮ್ಗೆ ಗೊತ್ತಿದೆ. ಅದರ ಒಂದು ಒಳ್ಳೆಯ ಸ್ಟುಡಿಯೋ ಮತ್ತು ಕಚೇರಿ ಇವತ್ತು ಅಧಿಕೃತವಾಗಿ ಉದ್ಘಾಟನೆಗೊಳ್ತಾ ಇದೆ. ಈ ಕಚೇರಿ ಕಾರ್ಕಳದ ಜನರ ನಾಡಿಮಿಡಿತ ಆಗಬೇಕು. ಕೇವಲ ಕಾರ್ಕಳದ ಕರಾವಳಿ ನಾಡಿಮಿಡಿತ ಅಲ್ಲ, ಕಾರ್ಕಳದ ಜನರ ನಾಡಿಮಿಡಿತ ಆಗಬೇಕು. ಜನ ಕರಾವಳಿ ನಾಡಿಯನ್ನ ನೋಡೋದ್ರ ಮುಖಾಂತರ, ಒಳ್ಳೆಯ ಸುದ್ದಿಗಳನ್ನ ನೋಡೋದ್ರ ಮುಖಾಂತರ, ತಿಳ್ಕೊಳ್ಳೋದ್ರ ಮುಖಾಂತರ ಮನಸ್ಸು ಉಲ್ಲಸಿತರಾಗುವಂಥ ರೀತಿಯ ಸುದ್ದಿಗಳು ಈ ಕರಾವಳಿ ನಾಡಿಯ ಮುಖಾಂತರ ಪ್ರಕಟಿತ ಆಗಲಿ. ಬ್ರೇಕಿಂಗ್ ನ್ಯೂಸ್ಗಳಿಗೆ ಹೆಚ್ಚು ಆದ್ಯತೆಯನ್ನು ಕೊಡದೆ ಒಳ್ಳೆಯ ಸುದ್ದಿಗಳನ್ನು ಹೆಚ್ಚು ಕೊಡ್ತಾ ಪತ್ರಿಕಾ ಪಾವಿತ್ರ್ಯತೆ ಏನಿದೆ ಆ ಪಾವಿತ್ರ್ಯತೆಯನ್ನು ಕಾಪಾಡಿಕೊಂಡು, ಗುಣಮಟ್ಟವನ್ನು ಕಾಪಾಡಿಕೊಂಡು ಈ ಸ್ಟುಡಿಯೋ ಜನಪ್ರಿಯ ಆಗಲಿ ಅಂತೇಳಿ ಆಶಿಸಿ, ವಿಶೇಷವಾಗಿ ಭೀಮಗೋಳಿಯವರಿಗೆ ಮತ್ತು ಹರಿಪ್ರಸಾದ್ ಅವರಿಗೆ ಮತ್ತು ಅವರ ಇಡೀ ತಂಡಕ್ಕೆ ನಾನು ಶುಭವನ್ನು ಕೋರ್ತೇನೆ. ನಮಸ್ಕಾರ. ಸಪೋರ್ಟ್ ಮಾಡಿ. ಹೆಸರು ಯಾವ ಕಾಲೇಜ್? ಆ ಕಾಲೇಜಿಂದ ಎಂತ ಕಂಪನಿ? ಹುಡುಗಿಗೆಲ್ಲ ನೋಡಿಯಾ? ಸೊ ಗೈಸ್ ಇತ್ತೆ ಬರ್ತೀನಿ ಬಸ್ ಜತ್ತದ. ಸೊ ಮಸ್ತ್ ಲೇಟ್ ಅಂಡ್ 5 o'clock ಎಂಚ ಅಂಡ್ ದಾದಲ್ ಸುನೀಲ್ ಕುಮಾರ್ ಅಂಚನೆ ಬೇತ ಬರ್ನಾಗ ಪೂರ ಲೇಟ್ ಅಂಡ್ ಅಂಚದು ಈದ್ ಪುರ್ತಂಡ್. ಸೊ ನಲ್ಲ ಕೊಲ್ಲದಿತ್ತೇರ ಯಾನ್ ಸಿಗಲ ಕುಂಬತ್ತೆ ದಯಪಂಡ್ ಇತ್ತೇನೆ
5 ಗಂಟೆ ಅಂಡ್ ಕತ್ತಲೆ ಆತನ ತುಲೆ ಇಂಕ ಪೊಡಿಗೆ ಹಾಪು ಬೊಕ ಮೇರ್ಲ ಇಜ್ಜಿ ಮೇರಿತ್ತಿನ ಅಂಡಲ ಮೆಲ್ಲ ಬರುಲಿ ಇಜ್ಜಿನ ಮಾಮಿ ಕೂಡ ಬೇಲೆ ಹಾಪು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬರ್ಪುನು ಬೊಕ ಕತ್ತಲೆಗ್ಲ ಇಂಕ ಬರ್ರ ಸಾಧ್ಯ ಇಜ್ಜಿ ಪೊಡಿಗೆ ಹಾಪುದು ಅಂಚದು ಪಿದೋಡೊಂದು ಸೀದಾ ಬತ್ತ ಪಂದು ಸೊ ಕಿವಿತ ದಾಲ ಇಜ್ಜಿ ಪೂರದೆತ್ತು ದಕ್ಕದೇನು ಗರ್ವಾಡು ದೇಪಣ ಸುಮಾರು 11 ಗಂಟೆಗೆ ಹಂಗೆ ಪೋತೇನಾ ಅಂಚ ಅದು ಹೆಂಗೆ ಕುಲ್ಲು ಬೋರಾಂಡು ಸೊ ಲೇಟ್ ಆಂಡತ ಅಂಚದು ಇಲ್ಲ ಪೋಡತ ಬೊಕ ಕೇನ್ ಬೇರೆ ಬೊಕ ಸಮಾಪುಜಿ ಲೇಟ್ ಪೋಂಡ ಪಂದು ಬೋಯ್ದೆ ಲೇಟ್ ಆಪುನೊಂದು ಆಂಡಲ ಇಂಕ ಮಂಡೆ ಶೀಟ್ ಪರ ಸ್ಟಾರ್ಟ್ ಆಂಡು ಕುಲ್ಲುದು ಏದು ಬೋರ್ ಆಪುಣ ಇಂಕ 11 ಗಂಟೆ ಪೋತೇನಾ ಸೊ ಈನಾತನ ಪಂಡವು ಇಂಕೊಂದು ಶೂಟ್ ಇತ್ತಂಡ ಶೂಟ್ ಪೆಪ್ಪರ್ ಇತ್ತಂದು ಎನ್ನ ಒಂಜಿ ಶೂಟ್ ಪೆಂಡಿಂಗ್ ಇತ್ತೇನೆ ಅಕ್ಲೆ ಅಂಚ ಅದು ಎನ್ನ ಒಂಜಿ ದೆತ್ತದ ನೆಕ್ಸ್ಟ್ ಆಗಲು 1 ಗಂಟೆಗೆ ಪೋತೋಡಲ್ಲ ಒಂಜಿ 2 ಸೆಂಟೆನ್ಸ್ ಪಂಡ್ರೆ ಇತ್ತನು ಶೂಟ್ 2 ಗಂಟೆಗೆಲ್ಲ ಪೋತೋಳ ಆತು 6 ಇಂಕ 11 ಗಂಟೆಲಿ ಎತ್ತೇರಾ ಸೊ 11 ಗಂಟೆ ಪೋಯೆ ಬೇಗ ಅಕ್ಕಲು ಮತ್ತೆ ಬರ್ನಾಗ 2 ಗಂಟೆ ಪೂರ ಆತಂಡು ಅಂಚದು ಯಾನು ವೀಡ್ ಮಂತ್ ಕುಳ್ಳು ಸಾಕಂಡು ಅರಕ್ಕೆ ಒಂಜಿ ನೈಟ್ ಆಂಡ್ ಬೋರ್ ಆತಿಜ್ಜಿ ಚೆಂದ ಮಸ್ತ್ ಬೋರ್ ಆತು ಸೊ ನಾನು ಇತ್ತ ಬರ್ತೀನಿ ಸೊ ಎಂಕಿನಿ ಲೈವ್ ಮಲ್ಪೋಡ ನೀರು ತುಲ್ಲೆ ನೈಟ್ ನಾನು ಅಡ್ಡ ತಾದಿದ್ದು ಬರ್ಪುನು ಬೇಗ ಪೋಕಂದು ಇಂಚ ಪ್ಯಾಂಟ್ ಪೂರ ಚಂಡಿ ಅನ್ನ ಸೊ ಲೈವ್ ಎಲ್ಲ ಬರ್ರ ಇಜ್ಜಿಂಗ್ ಮಸ್ತ್ ಆಸೆ ಇತ್ತಂಡು ಲೈವ್ ಬರೋಡು ಬಂದು ಅದಕ್ಕೋಸ್ಕರ ಮಸ್ತ್ ಟ್ರೈ ಮಾಡ್ತಾರೆ ಬಟ್ ಬೇಗ ಬಿದ್ದಾಡ್ಗ ಬಂದು ಆಯ್ನೇಜ್ ಸೊ ತುಲೆ ಬರ್ದು ಬರ್ತೀನಿ ನಾನು ಸೊ ಫೈನಲಿ ಒಂದು ಎಂಕಲ್ ಇಲ್ಲದಲ್ಪ ತಾದಿ ಕೆವಿತ್ತ ಪೂರ ದಕ್ಕದೆ ದಾದಂದ ಗೊತ್ತಿಜ್ಜಿ ಹೇರ್ ಸ್ಟೈಲ್ ಪೂರ್ಣ ಗೊಂಜಿ ಲೆಕ್ಕಡು ಬರ್ನ ಗೊಂಜಿ ಲೆಕ್ಕಡು ದಾಯಗಿತ್ತನ ಪಂಡ ಓ ದೇವರನೇ ಸ್ವಾಮಿ ಅವಳು ನ್ಯೂಸುಡು ಅವಳ ಝೂಮ್ ಅಂತದೆ ಅನ್ನೋದೇ ಇದ್ದೀರಾ ಶರ್ಟ್ ಇಂಕ ನರಕ್ಕಂಡು ಬೊಕ್ಕ ಝೂಮ್ ಅಂತದ್ದು ಶೂಟ್ದೇ ಇತ್ತೇರಿ ಅವು ಹಿಂಗೆ ನರಕ್ಕಂಡು ಬೊಕ್ಕ ಹೇರ್ ಸ್ಟೈಲ್ ಅಂತೂ ಪೊಲ್ಚಿ ಕಟ್ಟದ್ಬೋದು ನಾವು ಮುಲ್ಪ ಇಂಚ ಪೇಂಟದ ಕಟ್ಟು ನೆಟ್ಟೆಲ್ಲ ಹಾಕುದುಂಡು ಸೊ ಗಲೀಜು ದೋಜೊಂದುಂಡವು ಸೊ ಅವೇನಂತ ನಿಂಗಳೊಡೆ ನಾನು ಶೇರ್ ಖಂಡಿತ ಮನ್ಪುಜಿ ಸೊ ಅವಳ ಬೇತ ಕಲ್ಲಂಡಲ ಒಂಚೂರು ಈತು ದೂರದ ದಂಡಲದೇ ಇದ್ದೀರಿ ಅನ್ನ ಈತು ಝೂಮ್ ಉಡ್ದೇ ಇದ್ದೀರಿ ನರಕ್ಕ ಸೊ ಅಂಚದು ಐಕ್ ಹೇರ್ ಗರ್ವತ್ತು ನಾವೇನು ತೂದೆ ಇಂಕ್ ಕಂಪ್ಯೂಟರ್ಡ್ ನೆಕ್ಸ್ಟ್ ದೆತ್ತೆ ಹೇರ್ ದೆತ್ತದು ಮಾಮೂಲಿ ನಮ್ಮನ ಪೂಜೆ ಕಟ್ಟುನು ಉಂಡತ ಒಂದಂಡಲ ಒಂಜಿ ಲೆಕ್ಕಡು ಪೊರ್ಲು ತೋಚುಂಡು ಒಂದಂಡಲ ಒಂಜಿ ಲೆಕ್ಕಡು ಪೊರ್ಲು ತೋಚುಂಡು ಪೂಜೆ ಕಟ್ಟುನ ಅಂಚದು ಒಂದೇನೆ ಪಾಡಿಯ ಫೈನಲಿ ತೆಬಿತ ಬರೋದೇ ಎದ್ದಕ್ಕೆ ಮತ್ತು ಶೋಕಿ ಮತ್ತು ಹೆಂಗೆ ಇಷ್ಟನೇ ಆಗ್ಬಿಟ್ಟು ಸಿಂಪಲ್ ಆದಿಪ್ಪನ ಬಂಡೇನು ಇಷ್ಟ ಸೊ ಗೈಸ್ ಈ ಲಾಗಿನ ನೀರಿಗೆ ಹೆಂಗೆ ಬಂದೊಂದು ಲ್ಯಾಂಪ್ ನೆಕ್ಸ್ಟ್ ಲಾಗರ್ ತಿಕ್ಕವೆ ಈಗ ನಮಗೆ ಇಂಚನೆ ಇಪ್ಪಡು ಜಾಸ್ತಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಏರ್ನಲ್ಲ ಸಬ್ಸ್ಕ್ರೈಬ್ ಆಗ್ತದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ನಿಗಲ ಫ್ರೆಂಡ್ಸ್ ಅಂಚನೆ ರಿಲೇಟಿವ್ಸ್ ಮತ್ತು ಶೇರ್ ಮಾಡಲಿ ಬರೋಡೊಂದು ಮಸ್ತ್ ಆಸಿತ್ತಂಡ ಬಟ್ ಬರ್ರ ಆಯ್ಜಿ ತೂಕ ಇದು ಇಲ್ಲ ಹೋದು 7:30 ಲೈವ್ ಬರಾಂಡ ಬರ್ಪೆ ಇಲ್ಲದ ಪರಿಸ್ಥಿತಿ ಫಸ್ಟ್ ಓಡು ಇಲ್ಲಿ ಕ್ಲೀನ್ ಇತ್ತಂಡ ಫಸ್ಟ್ ಲೈವ್ ಬರ್ಪೆ ಇಲ್ಲಿ ಕ್ಲೀನ್ ಇಜ್ಜಿಂಡ ಅವಿನಿ ಮಲ್ತು ಕುಲ್ಲೋಡಾಪಂಗಿತ್ತೆ ಕ್ಲೀನ್ ಇಪ್ಪಡು ಕ್ಲೀನ್ ಇಚ್ಚಿನ ಇಂಕ್ ನರಕ್ಕಾಪುಂಡು ಅಂಚದು ಇಲ್ಲದ ಪರಿಸ್ಥಿತಿ ತೋದು ಪಕ್ಯಾನ್ ಲೈವ್ ಬರ್ಪನಂಡ 7 ಇಚ್ಚಿನ 7:30 ಬರ್ಪೆ ತೂಕ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕ